ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಾ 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 ಪಾ, ಬಲತಲಿ ಪಾಲೆ ಪಾ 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 ಪಾ. ಮಹಾಗಣಪತಿನ ಉಡಲ ಗುಂಡೋಡು ಸುಗಿತೊಂದು ಲೋಕದ ಉಲ್ಲಾಯ ಉಲ್ಲಾಲ್ದಿನ ಪಾದಪತ್ತೊಂದು ಈ ನೆಲತ ಸರ್ವಶಕ್ತಿಲೆಗ್ ಅಡ್ಡಬೂರೊಂದು ಪೊರ್ಲು ಪಲಿಕೆದ ಈ ಲೇಸುನ್ ಸುರು ಮಲ್ತೊಂದುಲ ಬಂಧುಲೆ. ತುಳು ನೆಲತ ಕುಸಲ್ದ ಕಲಾವಿದರಿಗೆ ಮಲ್ಲ ವೇದಿಕೆ ಕೊರಡು ಅಕಲ್ನ ಚಾತುರ್ಪು ಇಡೀ ಲೋಕದ ಬೊಲ್ಪುಗು ಬರಬನ್ನ ಚಿತ್ತನ ದಿಟ್ಟಿಡು ಉಂಡು ಮಲ್ದಿನ ಚಿತ್ತನ ಲೇಸು ಬಲೆ ತೆಲಿಪಾಲೆ. ಈ ಲೇಸು ಉಂಡಾತಿನಿ ಶಾಸ್ತಾವದ ಶ್ರೀ ಭೂತನಾಥೇಶ್ವರ ದೇವರನ್ನ ಸಾಲು ಮುಕೊಟ್ಟು ಅಂಚಾತ್ರ ಇನಿ ಓಲೆ ಈ ಪಂಥ ನಡಪುಣುಂದಂಡಲ ಐತ ಚಿತ್ರೀಕರಣ ಆಪುಣುಂದಂಡಲ ಆನಿ ಉಂಡಾದಿನ ಚಿತ್ತಿನ ಆ ಭೂತನಾಥೇಶ್ವರ ದೇವರನ್ನ ನೆನಬರಿಕೆ ಮಲ್ತೊಂದು ಅರ್ನ ಬಿಂಬಗು ಪುರ್ಪಮಾಲೆ ಪಾರ್ದು ಸುರುಮಲ್ಪನೇನು ನಮ್ಮ ವಾಡಿಕೆ ಮಲ್ತೊಂದು ಬೈದ ಇನಿತ್ತ ಈ ಒಂಜಿ ಲೇಸನ್ನ ಸುರುಮಲ್ ಚಿತ್ರ ಪೊರ್ತರು. ನಮ್ಮ ಕೂಟದ ಗುರ್ಕಾರ್ಲು ಅಂಚನೆ ತೀರ್ಪುಗಾರ್ಲಾದ ಪುನಂಚಿತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ಟರ್, ಅಂಚನೆ ತುಳುನಾಡ ಮಾಣಿಕ್ಯ ಪುನಂಚಿತ್ತಿನ ಬಿರ್ದಾಲಿನ ದೆತ್ತೊಂದಿನ ಚಿತ್ತಿನ ಅರವಿಂದ್ ಬೋಳಾರ್ ರಡ್ಡು ಜನಲ ಬತ್ತದು ದೇವರನ ಬಿಂಬಗು ಪುರ್ಪಮಾಲೆ ಪಾಡ್ದು ಈ ಪಂಥನು ಸುರುಮಲ್ಪಡುವಂತ ಕೆಲಸ. ಮಾತಾಡಲು ಸೊಲ್ಮೆಲು ಬಂದುಲೆ. ನಮ್ಮ ಲೋಕದ ಕಣ್ಣು ತುಳುವ ಮಣ್ಣು ಕೊಂಚ ವಿಶೇಷವಾದ ಸಗತಿ ಸಾಮರ್ಥ್ಯ ಉಂಡು. ಈ ನೆಲತ್ತ ಸಾರ ಸತ್ವನೆ ಅಂಚಿನವು. ನಮ್ಮ ತುಳುವೆರೆ ಓಲೆ ಪೋವಡು ಎಂಚಿನನೆ ಮಲ್ಪಡು ಅಲ್ಪ ಪಜ್ಜದ ಗುರ್ತಲೆನು ಬೊರಿಪಾದ ಬರಪೆರು. ಲೋಕಡೆ ವಿಶೇಷವಾದ ಎಚ್ಚಲ್ಮೆನ ಗೆಲ್ಮೆನ ತೂತಿನ ಚಿತ್ತಿನ ಒಂಜಿ ಪುಗಾರ್ತೆ ನಮ್ಮ ತುಳುವೆರೆಗುಂಡು. ಅಂಚನೆ ತುಳುನಾಡದ ಕಲಾವಿದರ್ಲ ಅಂಚನೆ ಇನಿ ತುಳುನಾಡದ ಕಲಾವಿದರು ಏಳು ಕಡಲ್ದ ಅಪೆದಿಕ್ಕಿಡ್ಲ ಮಲಮಲ್ಲ ಸಾಧನೆ ಮಲ್ತೊಂದುಲ್ಲೇರು, ಈ ತುಳು ಭಾಷೆ ಬದುಕಿನ ಮೆಂಚ ಒಂದುಲ್ಲೇರು. ಅಂಚಿತ್ತಿನ ಒಂಜಿ ಕಲಾವಿದರು ಕುಸಾಲ್ದ ಕಲಾವಿದರು. ಅಂಚಿತ್ತಿನ ಕುಸಾಲ್ದ ಕಲಾವಿದರ ವೇತೋ ಜನಕುಲುಲ್ಲೇರು. ಅಂಡ ಕೆಲವು ಸರ್ತಿ ಎಡ್ಡೆ ಅಂಗನ ವೇದಿಕೆ ತಿಕ್ಕಂದೆ ಅವು ಪಿರನರ್ಗೊಂದು ಪಿರ ಒರಿದಿನ ಒಂಜಾತ ಕತೆಕ್ಲೆ ನಮ್ಮನ್ನ ಪೊಂದುಲ್ಲ. ಅಂಚ ಆವರೆ ಬಲ್ಲಿ ತುಳು ಕಲಾವಿದರಿಗೆ ಮಲ್ಲ ವೇದಿಕೆ ತಿಕ್ಕೊಡು ಬಂದ ಮಂಚಿತ್ತಿನ ದಿಟ್ಟಿನ ಒಂದು ಪತ್ತೊಂಜಿ ಕಾಲುರ್ದು ದುಂಬು ಶಾಸ್ತ್ರ ಶ್ರೀ ಭೂತಾನತ್ತೇಶ್ವರ ದೇವರನ ಅಂಗನೋಡು ಆರ್ನ ಅನುಂದೆತನೊಂದು ನಮ್ಮ ಟಿವಿ ಉಣ್ಣುಮಲ್ದಿನ ಚಿತ್ತಿನ ಒಂಜಿ ಲೇಸು ಬಲೆ ತೆಲಿಪಾಲೆ. ಇನಿ ಕನಕ ಲೋಕದ 177 ದೇಶದ ಜನಕುಲು ತೂಪಿನ ಚಿತ್ತಿನ ಒಂಜಿ ಪುಗಾರ್ತೆನೆ ಬಂದಲೆ. ಅಂಚಿತ್ತಿನ ಈ ಒಂಜಿ ಬಲೆ ತೆಲಿಪಾಲೆದ ಪತ್ತೊಂಜಿನೇ ಎಸಲ್ಲ ಈ ಪೊರ್ತುಡುಲ್ಲ ನಂಗೆ ಮಲ್ಲ ಮಟ್ಟದ ಸಹಕಾರವನ್ನು ಕೋರ್ತಿನಾರು ರೋಹನ್ ಕಾರ್ಪೊರೇಷನ್. ನನ್ನ ಚತ್ರನ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕೂಚಲ್ದ ಪಂತ ಎಸಲ್ ಪತ್ತೊಂಜಿ ಬಲದಿಂದ ಜಾದರೆ Citadel developer Santosh two star ice Bhadravati ಅಂಚನೆ Sun premium refined sunflower oil. ಒತ್ತು ಸಹಕಾರ Ampere electric scooter, Rishi hardware, Amrit noni, Manasa, Sai ocean mart, ನರನ್ಸ್ bread, Yamuna Asha city, Nippon paint, Vidya coffee, Rai estate, aerodynamics Technica, Karnataka bank, BA plywood, unity hospital, Bhargav enterprises, Kuloor Kanyana Sadashiva Shetty, Heramba industries Mumbai. ಅಂಚನೆ ಮಾಧ್ಯಮ ಸಹಕಾರ red FM. ಇನ್ನಿತ ಈ ಪಂತನು ಸುರ್ಮಲ್ ಚಿತ್ತನ ಪೊರ್ತು ನಮ್ಮ ಮೂಜನೆ ಸುತ್ತುಡುಲ್ಲ. ಪ್ರತಿ ಸುತ್ತುಡ್ಲ ಒಂಜೊಂಜಿ ಕೋಟದ ಇನಾಮ್ಲ ಕೊರೊಂದುಲ್ಲ. ಮೂಜನೆ ಸುತ್ತುನು ಸುರುಮಲ್ ಮಚ್ಚಿತ್ತಿನ ಈ ಪೊರ್ತುಡು ಪಂಥಗು ಕಲಕ್ ಕಲಾವಿದರು ಜಪ್ಪುನಂಚಿತ್ತಿನ ಪೊರ್ತುಡು ಅಕಲ್ನ ಕಲೆ ಏತುಂಡು ಏತ್ ಪೊರ್ಲಾತನು ಎಲ್ಪ ತತ್ತದೇರು ಒಂದೇಂ ಪೂರ ಪೆಜಿದು ದೆತ್ತದು ಸೂಕ್ಷ್ಮ ದಿಟ್ಟಿಡು ತೀರ್ಪು ಕೊಡನಂಚಿತ್ತಿನ ಪುಣ್ಯಾದಿಗದ ಬೇಲೆಡು ಮುರ್ತಾತೇರು ನಮ್ಮ ನಮ್ಮ ಟಿವಿದ ಗುರುಕಾರ್ಲ ನಿಂಚಿತನ ಡಾಕ್ಟರ್ ಶಿವಶರಣ ಶೆಟ್ಟರಂಚಿನ ಇಡೀ ತುಳು ರಂಗಭೂಮಿ ಸಿನಿಮಾಗೊಂಜಿ ಬೇತಿನೆ ಒಂಜಿ ದಿಕ್ಕು ದಿಸೆನ್ ತೋಜಾದಿನಂಚಿತ್ತಿನ ತುಳುನಾಡ್ದ ಮಾಣಿಕ್ಯ ಅರವಿಂದ್ ಬೋಳಾರುಲ್ಲೇರು. ರಡ್ಡು ಜನಲ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಲ್ಡು ಅರ್ತಿ ಪಿಡಿತದ ಅರಣಿ ಗಿಡಕಲೆನ್ ಎದುಕೊನೊಂದುಲ್ಲೆ. ಇತ್ತ ಕಲಕ ಜಪ್ಪರಲ್ಲೇರು ಜೈ ಮಾತಾ ಕಲಾವಿದೇರು. ಸಂಗತಿ ದಾದ ಅಂದ ಪಂಡ ಇನಿ ಈ ನೆಲತ ಕೊಡೊಂಜಿ ಸತ್ವ ಋಷಿ ಸಂಸ್ಕೃತಿ ಬೊಕ್ಕ ಕೃಷಿ ಸಂಸ್ಕೃತಿ. ಋಷಿಕುಲು ಸನ್ಯಾಸಿಲು ಪಂಡ ವಿಶೇಷವೈನ ಗೌರವ ಮಾನಾದಿಕ ಕೊಟ್ಟನಂಚಿತ್ತಿನ ಈ ನೆಲಟ್ಲ ಕಾವಿದ ಕುಂಟು ತುತ್ತೈತ ಪಾಡೊಂದು ಐಟೆ ಮಂಗೆ ಮಲ್ಪನಂಚಿತ್ತಿನ ದಗಲ್ ಬಾಜಿ ಮಲ್ಪನಂಚಿತ್ತಿನ ಒಂಜಾತ್ ಕಪಟ ಸನ್ಯಾಸಿಲುಲ್ಲೇರು. ಜೋಕುಲ ಒಂದಿನ ಕಲೆಗ್ ಜೋಕುಲ ಆವುಡಂ ನಂಚಿತ್ತಿನ ದಿಟ್ಟಿಡು ಸನ್ಯಾಸಿನ ಕೈತಲ್ ಪೋನಗ ದಾದಾಪುಂಡು ಈ ಒಂಜಿ ವಿಚಾರವನ್ನು ಪದೊಂದು ಬರೆಯಲ್ಲೇರು. ಎದುಕೊನ್ಗ ಜೈ ಮಾತಾ ಕಲಾವಿದೆ. ಓ ದೇವರೇ, ಇತ್ತಿನ ದೇವಸ್ಥಾನ ಗರ್ಭಗುಡಿಗೆ ಮಾತ ಅಡ್ಡ ಬುಡ್ದಾಂಡಿ ತೂ ಅಂದಿನ ಡಾಕ್ಟ್ರ್ ಇಜ್ಜಿ, ಮಲ್ಪಂದಿನ ಟೆಸ್ಟ್ ಇಜ್ಜಿ, ಎನ್ನ ಬಂಜಿಡು ಒಂಜೇ ಒಂಜಿ ಪುರಿ ಕೊಡ್ತಿಜಿ. ಆಡ ದಾದ ಮಲ್ಪುನಿ ಯಾನ್ ಈ ಪಾತ್ರೆ ಮರಲಿಯೇ ಮರ್ತಿರ್ಲಿಕ್ಕ ಪಾತ್ರೆ ಒಂದು ಪೋಡು. ಈ ಜನ ಓಡೆ ಸೈತನು. They ಓ ಕಂಡನಿ ಓಲ್ ಮರ ಕಟ್ತಾರಿಯೇ ಉಲ್ಲೇ ಬಲ್ಲಿ. ಮಲ್ತೊಂತೀನಿ ಯಾನು ಜಾಲಪ್ಪನ ಬೊದೆದಿ ಜಲಜದ ಪಾತೆರೊಂದಿತ್ತೀನಿ ಯಾನಾಲ್ದ ಪನ್ಪುನಿ ಎನ್ನ ಬೊದೆದಿ ಪೆದ್ದು ಜಲು ಎಂಕೊಂಜಿ ಬಾಲೆ ಆಪುಲಕ ಎಲ್ಪು ಮಲ್ಪುಂದು ಬಂದೆ ಆಲು ಎನ್ನ ಕೆಪ್ತ ಕಂದಕ್ಕೆ ತತಾಲ ಬುದ್ನತ್ತ ಇರ್ನ ನಾಲಾಡಿ ಸರಿಕಟ್ಟಿ ಸಬ್ದನೇ ಡೆಲಿವರಿ ಆಪುಜಿ ಬೊಕ ಎಂಕೋಲ್ತು ಡೆಲಿವರಿ ಆಪಿನಿ ಐಕ್ಯ ಯಾನು ಗೋಪಾಲಕೃಷ್ಣ ಪೋಪೆ ಬನ್ನಿ ಓಲಾಮ ದೇವಲೆ ಎಂಕು ಜೋಕುಲಾಪುಜಿ ಬನ್ನಿ ಎನ್ನ ಬೊದೆದಿ ನನ್ನ ದೈವಾಸ ಕೊರ್ದು ವಾಪನ್ ಕೃಷ್ಣನೊತ್ತು ಪೋಪಲ್ಗೆ ಐನಾಡಲ್ಲ ಸರಿಟು ಬಗಲಿ I divorce ಅತ್ತವು divorce ಗೋಪಾಲಕೃಷ್ಣೇರಿ ಇರ್ನ ಅಮ್ಮೇರ ಓಮನ್ಗೆ ಓಮನ್ ಯಾನ್ ಇಂಜಿನ ಬಂಡಿನಿ ಮಂತ್ರವಾದಿ ಗೋಪಾಲಕೃಷ್ಣ ನಡೆ ಬೋಪೆ ಅಂತ ಬಂಡಿನಿ ಆ ಆರು ಮಾಟ ಮಂತ್ರ ಮಲ್ಪನೇಡು ಬಾರಿ ಹುಷಾರಿಗೆ ಏತೇ ಜನಗಳಿಗೆ ಜೋಕುಲು ಮಲ್ತು ಕೊಡ್ತೀರಿಗೆ ಅಂಚ ಕಲಿಪಿನೆಟ್ಲ ಬಾರಿ ಹುಷಾರುಲೇರಿಗೆ ಇನಿ ಬರ್ಪೆ ಬಂತೀರಿ ಅಂದ ಆ ಕಲೆಪಿನ ಕೊನೆ ಜಡೆ ಅವು ಏರಿನಿಯೇ ಕಾಟ್ ಕಾಟ್ ಆತನ ನಾವು ತೂ ಎಲ್ಲ ಪುಜಿ ನಿಕ್ಕನ್ ಬಾಣ ಮಾನ ಇದೆ ಹೆಚ್ಚಿನ ಮರಲು ಬರ್ತೀರಿ ನಿಕ್ಕನ್ ಬಾಣ ನಿಕ್ಕನ್ ಬಾಣ ಚಟಾಲ ದೀಪೆ ನಿಕ್ಕನ್ ಬಾಣಿಯ ಸ್ಟಿಕ್ಕರ ಸ್ಟಿಕ್ಕರ್ ಉಲ್ಲ ಬೆಂದ್ರುಡು ಪಾಡ್ರೆ ನೆನಪಿ ನಾಯಿ ಕೊರತುಂಡು ನಾಯಿ ಕೊರೆ ಪುಣ್ಯ ಏನ್ ಬಪ್ಪುಣ್ಯ ಕಲಿಪಿನಾರು ಬತ್ತೀರ ಅಂದು ಗುದುಕುಲೆ ಗುದುಕುಲೆ ಎಂಕೊಂಜಿ ಬಾಳೆ ಕೊಲ್ಲೆ ಗುದುಕುಲೆ ಗುದುಕುಲೆ ಮಗು ಒಂದು ಬೇಕಾಗಿದೆ ನಿನ್ನಿಂದಲೇ ಉನ್ನಾನೆ ಇಂಚ ತೂಪುನಿ ಬೊಕ ಈರು ಈ ನಮ್ನೆ ಬಗಲ ಆರು ತೂವ ನೆಂಜಿನ ಹಾಕೊಡಿ ಗುದುಕುಲೆ ಅಣ್ಣ ಗುದುಕುಲು ಗುದುಕುಲು ಇದ್ದದ್ದು ಗೋಮೂತ್ರ ಲತ್ತ ಒಂದು ಏ ಕೋಮನ ಗುದುಕುಲು ಗೋಮೂತ್ರ ಏರಿಯ ಗುರುಕುಲು ಗುರುಕುಲನ ಬರೋಡಾತೆ ಆರ್ನ ಕಾರ್ಗೆ ತಾಗದು ಓ ರಾಮ ದೇವಲೆ ಗುರುಕುಲ್ನ ಕಾಲಕ್ಕೆ ತಾಗದು ನಿಗೆ ಐಕು ಗೋಮೂತ್ರ ಲತ್ತ ಒಂದು ಮಾರಾಯ ಕಾಲನ್ನು ಗೇಲೇಟಿ ಬತ್ತೊಂಪು ಉಡುಪಿನ ಕಾರು ತಾಗಿದಿನತ್ತು ನಡಪುನ ಕಾರು ತಾಗಿದ್ದೀನಿ ಅಂಚ ಗಾಯಾಡು ಕಿಲೆಂಜಿ ಕುಲ್ಲರ ಬಲ್ಲಿ ಬಂದು ಪಿನಾಯ್ಲ್ ರಟ್ಟಾಯಿ ಓ ರಾಮ ದೇವಲೆ ಪಿನೈಲ್ ಲತ್ತನು ಗುರುಕುಲ್ನ ಕಾಲಕ್ಕೆ ತಾಗದು ನಿಗೆ ಈ ಗುರುಕುಲ್ನ ಶಿಷ್ಯನ ಓ ರಾಮ ದೇವಲೆ ಶಿಷ್ಯನೇ ಈ ನಮ್ನೊಪ್ಪನಾಗ ನನ್ನ ಗುರುಕುಲ ತೊಪ್ಪೇರಿ ಆರು ಓಪನ್ ಕಿತ್ನೆ ಮೇ ಉತ್ನ ಕಿತ್ನೆ ಗುರುಕುಲ್ ಬತ್ತೀರಿ ಗುರುಕುಲ್ ಬತ್ತೀರಿ ಕೋಮನ ಗುದುಕುಲೆಗು ಉಚ್ಚಲೆ ಬಪ್ಪುನು ಉಚ್ಚರಿಗೆ ಬರ್ಪಿನಿಯಾ ಉಂದನ್ನ ದೇಕಿ ಆ ಕೋಮನ ಅವು ಗುರುಕುಲ್ನ ಅಪ್ಪು ಯಾವ ಬಂಬುಜಿ ಯಾವ ಬಂಬುಜಿ ಓಂ ಹ್ರೀಂ ರೂಂ ಲಪಲಿ ಪಲೆ ಪಲೆ ಮಾತೋಗಾದ್ ಮಾತೋಗಾದ್ ಕುದರ ಬಲ್ಲೆ ಓಂ ಹ್ರೀಂ ರೂಂ ಲಪಲಿ ಪಲೆತೆ ಕಲೆಪಿನ ಟೆಂಟಲ್ಲಿ ಕಲೆಪಿನ ಆ ಗಿರಿ ಎನ್ನ ಬಗ್ಗೆ ಬಂತಾನೆಯಾ ಅಂತ ಬಂತೆ ನಿನ್ನ ಬಗ್ಗೆ ಬಂತೇನೆ ನಿನ್ನ ಕಾಲಕ್ಕೆ ಗಾಯ ಆತನತ್ತಿ ಸತ್ಯ ಮಂತೆ ನಾನು ಮಾತಾ ಕಲೆಯಾರ ಬೈದಿನ ಹತ್ತು నేను ತಾನೇ ಕಲೆಯಾರ ಬೈದಿ ತಾನೇ ಕಲೆ ಪುನಃ ಮಿಷಿನ್ ಪತ್ತೊಂದಿರ ಅಪ್ಪಣ ಮಂತ್ರಾದಿನ ಕೊಳಂಜಿ ಕಜಿಪುಗು ತಾರೆ ಪಾಡ್ರೆಜ್ಜ ಒಂದು ಪೊಸತ್ ದೆತೊನ್ನಿ ತಾರೆ ಕಲೆಯಾರ ಎನ್ನ ಕಾರ್ ಬಾರ್ ದಾದ ಮಾತೊಂದು ಗೊತ್ತು ನನಗಲೇ ತಾರೆ ಮಲ್ಲೆ ಜೋಕುಲು ಇಜ್ಜಂದಿನಕಲೆ ಜೋಕುಲು ತಂಡಸ್ ಇಜ್ಜಂದಿನಕಲೆ ತಂಡಸ್ ಇಲ್ಲಿಜ್ಜಂದಿನಕಲೆ ಇಲ್ಲು ಗುವೆಲ್ ಇಜ್ಜಂದಿನಕಲೆ ಗುವೆಲ್ ರಾಮ ರಾಮ నేను ಮಂತ್ರವಾದಿ ಅತ್ತಿ నేను ಊಳ್ದ ಕಾಂಪ್ಲೇಟ ಏ ಗಿರಿ ಉನ್ನಂಜೇರಿಯ ಗೊಜ್ಜೆ ಹಾ ಏನನ್ ಗೊಡ್ಡೆ ಬಂಪನ ಏನನ್ ಗೊಡ್ಡೆ ಬಣ್ಣ ಟಮಾಟ ಮಲ್ಪನ ಎಂಗೆಣ್ಣ ಬಣ್ಣನ ಬೆಟ್ಟಾಪು ಜನನ್ ಗೊಡ್ಡೆ ಬಣ್ಣ ಬೆಟ್ಟಾಪುನು ಉನ್ನತುನೆ ಒಂದತ್ತು ಒಂದು ದಿನ ಯಾನು ಮಲ್ಲ ವಿಧಾನ ತಬೆತ ಮಿತ್ತದು ಕೊಲ್ದು ಯಾನೊಂಜಿ ಬೇಲೆ ಮಂತಜಿ ನುಗ್ಲು ಮುಂದೆ ಏನನ್ ಗೊಡ್ಡೆ ಅನ್ಪನ ಲೌತಿ ಮಗ ಮುಜಿಗಾಸಾಯ ಏನನ್ ಲೌಡಿ ಮಗ ಪನ್ಪಣ ನಿಕ್ಯಾನ್ ಸಾಪ ಕೊರ್ಪೆ ಲಪ ಲಿಪ ಲಿತೆ ಲೆಪ ನಿಕ್ ಜೋಕುಲ ಅಂದಿನಿ ಗುರುಕುಲೆ ಗುರುಕುಲೆ ಅಂಚೆ ಬಲ ಅಂಚೆ ಬಲ ಗುದುಕುಲೆ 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 ಎನ್ನ ಮಂಡ್ಯಕ್ಕೆ ದಾದನ ತಾಗೊಂದು ಗುದುಕುಲೆ ಅವೇನ ಪೊಡಿತ ಕುಪ್ಪಿಯ ತಾಪ ಕೊದಟ್ಟಿ ಗುದುಕುಲೆ ತಾಪ ಕೊದಟ್ಟಿ ಅತ್ತೆ ಗುರುಕುಲ ಈನ ಸಾಪ ಗ್ಯಾರಂಟಿ ಉಂಡಾ ಸಾಪ ಸಾವು ಅದು ತುಂಬೆ ಸಾಪಡೆ ಉಲ್ಲೆ ಹಾಗೆಂದು ಜೋಕುಲ ಹಬ್ಬ ಅವು ನಮ್ಮ ಯೂಸ್ ಮಾಡ್ಬೋದು. ದಾದಿ ಮುದುಕುಲೆಗೆ ಎನ್ನ ಮಿಟ್ಟಿ ಬೇಜಾರಾದ ನೀರು ಬರೋದುಂಡು ಸ್ವಲ್ಪ ನೀರು ಬರೋದುಂಡು. ಏಯ್, ಅವು ಕಣ್ಣು ನೀರು ಬರ್ಪಿನ್ಯಾ? ಅಲ್ಪನೆ ನೀರು ಬರ್ಪಿನಿ ಎಂಕ ಬಂದೇನಪ್ಪನ ಯಾನ್ ಬನ್ನೋದ ಇರ ಮನಸ್ಸು ನೀರ ಧರೀಂಡ ಕರ್ಮರೀನಿ ಆಯನ್ನ ಕಾದ ಗಾಯನ ಪತ್ತು ಪೊಜಂಕೊಂದುಲ್ಲೆ ಅವಯ ಕೋಮನ ರೇಚಿ ರೇಚಿ ಅಂಚಿ ಕಲೆರಿ ಕಲೆರಿ ಇರು ಕಲೆ ಅಂದೆ. ಯಾನು ಕಲೆ ಒಲ್ಲಿ ನಾನು ಕಲೆ ಕಲೆ ಬಿಡು. ಬೇಗ ಕಲೆಯಾರ ಬರ್ತದೆ ಅಪ್ಪೆ ಮೂಲು ಟಾಯ್ಲೆಟ್ ಹೋಲುಂಡು. ಇದು ಟಾಯ್ಲೆಟ್ ಕಲೆಪರ ಎಂಕತ್ತಮ್ಮ ಹಾಗೊಂತೆ ಸಕ್ಕರೆ ಜಾಸ್ತಿ ಉಂಡು. ಏತಿಗಿಲ್ಲ ಉಂಡು ಅವು ಹತ್ತು ಸುಗರ್ ಟೀಕ್ ಅವಳು ಟಾಯ್ಲೆಟ್ ಒಂದು ಅದೇ ಪೋ ನನ್ನ ಮೂನು ಮಾಹಿತಿ ಅನ್ನ ಬೊಜೆದಿ ದಾತು ಪೂರ್ಣ ಒತ್ತು ಮಾಲ. ಕಲಪ ಕಲಪ ನಾನು ಕಲೆಯಾರ ಬೈದೀನಿ ಕಲಪ. ನಿನ್ನ ಪುದರ್ ದಾದ ನಿನ್ನ ಪುದರ್ ದಾದ ಬಾತಲೆ ಪ್ಯಾಂಟ್ ಬಾರ್ದ ಯಾನ್ ಬಾತಲೆ ಪ್ಯಾಂಟ್ ಬಾರ್ದ ಮಾರ ದಾದ ಬಣ್ಣ ಮಾರೈತಿ. ಅರೆ ಗೊತ್ತ ನಾಳೆ ಅಡ್ಡ ಪೂರ್ಣಿ ಅಲ್ರ ಪುದರ್ ಭಾಸ್ಕರೇ. ಓ ಲಾಮ ದೇವಲೇ ನನಗೆ ಕೋಮನ ಕಂಡನ ಪುದಾದ ತುಳುನಾದದ ಬಂದ್ರೆ ಬನ್ನಿ ಮಾನೈತೆ. ಇರಗ ಪನ್ಯಾರ ಬರ್ಪುಜ ತೈಕ್ಯಾ ಪಂಡಿನಿ. ಅಯ್ಯೋ ಎಡ್ಡೆ ಕಾಂಬಿನೇಷನ್ ಗಟ್ಟಿ ಜಂತಲ ಒಂದು ಬತ್ತಲೆ ಅವು ಕೋಮನ ಕೋಮಲಯೇ ಅತ್ತು ಮಾರೈತಿ ನಿಕ್ಕೊಂಜಿ ಆ ಪೊಣ್ಣು ತೂವರ ಬಣ್ಣಗಲ ಗೊದ್ದೆ ಗೊತ್ತಂದು ಗೊತ್ತಾಯ್ತ ಆಡೊಂಜಿ ರಡ್ಡು ಪಾತ್ರ ಪಾತೆರ್ದೋಡು. ಅರ್ರ ರಡ್ಡು ಪಾತ್ರ ಪಾತೆನೇಟೆ ಯಾನು ಮರಲಾತೀನಿ. ದಾದ ಪಾತೆರ್ಯಾ? ದಾದ ಪಾತೆರ್ನೆಂದಿ ಆ ನೀ ಪೊಣ್ಣು ತೂಯರ ಬಣ್ಣಗ ಇಂಚಿನಿ ನೇ ಯಾನು ಇರೇನು ಮದಿ ಮ್ಯಾಪೆ ಆಂಡ ದಾದ ಗೊತ್ತುಂಡಿ ಎಂಕ್ ಕುಂಟಾರ್ತೇರೆ ನೆಲ ವಚ್ಚೇರೆ ಮಾತ ಬೇಲೆ ಬರ್ಪುಜಿ ಐನ್ ಮಾತ ಈರೆ ಮಲ್ಪೊಡಾವೆ ಆವ್ ಜೋಜಾ ತುಲೆ ನೇ ಬೊಕ್ಕ ಎಂಜಿನ ಗೊತ್ತುಂಡೆ ನೇ ಎಂಕ್ ಮದ್ಮೆಗ್ ನಾಲ್ ಪೌಂದ ಬಂಗಾರದ ನೆಕ್ಲೇಸ್ ಪಾಡ್ಲೇವೆ. ಆವ್ ಪುಟ್ಟ ನೆಟ್ಟು ಒಂಜಿ ಚೂರಾಡ್ಲ ಗೊತ್ತೇ ಅಂದು ಗೊತ್ತಾಪುಂಡೆ. ಫಸ್ಟ್ ನೈಟ್ ದಪ್ಪ ಕಾಣಲ್ಲ ಗೊತ್ತಾಯ್ತ ಎಂಚ ಗೊತ್ತಾಪುಣಿ ಆನಿ ಈ ಜನ ಪಾತೇರ್ದಿನ ಇತ್ತಿ ಆಯ್ ಪಾತೇರ್ದಿನ ಮಲ್ಲೆಜ್ಜಿ ನಿಕ್ಕಾಣಲ್ಲ ಪಾತೇರ್ದೊಲೆತ ಏನನ್ನು ಪಾತೇರ ಪೂರ್ತಿನೇ ಇತ್ತಿ ಆನಿ ಪಾತೇರೊಂದು ಕುಲ್ಲೇರೊಂಡೆ ಆನಿ ಫುಲ್ ಬಿಜಿ ಅತ್ತೆ. ఒక ಗೊತ್ತೆ ಬಂದು ಯಾಪ ಗೊತ್ತಾಯ್ನಿ ಮದ್ಮೆ ಪೂರ ಕರೀತಿ ತಮ್ಮನ ದಾನಿ ಎಂಕ್ ಗೊತ್ತಾಯ್ನಿ. ಎಂಚ ಗೊತ್ತಾಯ್ನಿ? ಅವು ತಮ್ಮನ ದಾನಿ ಎಂಕಲ ಕುಟುಂಬದ ಒಂಜಿ ಅಜ್ಜೆರ ಬಾರಿ ಅಧಿಕ ಪ್ರಸಂಗದಾರ್ ಆರ್ ಕೇಂಡೇರ್ they ನಿಕಲ ಫಂಕ್ಷನ್ ಬಾರಿ ಸೋಕಾತನು ಕೋರ್ದ ಕಚ್ಪು ಸೂಪರ್ ಆತನು ಬಂಡೇರು ಅವು ಓ ಕೋರಿದ ಮಲ್ತಿನಿ ಕೇಂಡೇರ್ ಈ ಜನ ದಾದ ಬನ್ನಿ ಗೊತ್ತುಂಡೆ ಬೊಲೇರೋ ಬೊಲ್ಲೇರು ಬಾರಿ ಸೋಕಾಪ ಅವು ಒಂದೇ ಸಿಕ್ಕೇತು ಬೇಪುನು ಹಾ ಇನ್ನು ಮುತ್ತು ಮೆತ್ತೆ ಮೆತ್ತನೆ ಮೆತ್ತನೆ ಒಂಜಿ ಎಲುತು ಬತ್ತದು ದುಲ್ಕೋ ಐತಿನ ಪುಲ್ಕೋಲೆ ಬೊಲ್ಲೇರು ಬೊಲೇರು ಬೊಲೇರು ಅವು ಕೋರಿ ಮಾರೈತಿ ಬಾಯ್ಲರ್ ಕೋರಿಯೇ ಅಪ್ಪಗನೆ ಗೊತ್ತಾಯ್ನಿ ಎಂಗಲ್ಲ ಇಲ್ಲಾದ ಬೊಲೇರೋ ಕೋರಿ ಮಾತೆಲ್ಲ ತಿನ್ಪೇರು ಟೈಟಾನಿಕ್ ತಿನ್ಪುಜೇರು ಟೈಸನ್ ಸಯರಂಚಿ ಯಾನ್ ಸರಿ ಮನ್ಪು ಏನ್ ಪೂರಾ ಯಾನ್ ಸರಿ ಅನ್ಪ ತುಕ ಕೊರು ನಿನ್ನ ಜಾತಕ ಕೊರು ಕೊರ್ಲಿ ಕೊರ್ಲಿ ಜಾತಕ ಕೊರ್ಲಿ ಜಾತಕ ಕೊರು. ಈ ಒಂತೆ ಆರ್ಥಿಕವಾದ ತಿರ್ತುಲ್ಲ ದಾಳ ಅಲಕ್ಕ ಮುರ್ಕುದ ದಾಳ ಎತ್ತಿ ಅತ ನಿಕ್ಕೊಂತೆ ಪರ್ಪಿನ ಅಭ್ಯಾಸ ಉಂಟು. ಮೂಂಕು ಮುಟ ಪರ್ಪಿರಿ ಅಂದಮೆ ಮೂಕು ಮುಟ ಪರ್ಪಣ ಬೇ ಅಂತದಾಳಜ್ಜಿ ಒಲ್ಲ ದೂತಿ ಇಜ್ಜಿಂದ ಪಪ್ಪೆನ ಡ್ಯೂಟಿ ಇಜ್ಜಿಂದ ಪರ್ಪ ಈ ದಾದ ಡ್ಯೂಟಿ ಗೋಪಿನ್ ಅವು ನನ್ನ ಚಿಕ್ಕದ ಹೌದು ಅಂದಮೆ ಮುರಣಿ 24 ತಾರೀಕಿಗೆ ಕುಡ್ಲದ ಲೀಡ್ಸ್ ವೈನ್ ಶಾಪುಡು 500 ರೂಪಾಯಿದ ಮಾಲ್ ತಂದಾನ. ಓ ರಾಮ ದೇವಲೇ ಓ ರಾಮ ದೇವಲೇ ಮೇರ್ನ ತಾಮನ್ನ ಗುರುಕುಲತ್ತಪ್ಪ ಮೇರೆ ಮಾತ ಗೊತ್ತಾಪುಡು ತಾಮನ್ನ ಗುರುಕುಲತ್ತಿ ಸಾಮಾನ್ಯ నేను బొగ్గుల స్వరూపి ಉಗ್ರ ದೈವ ಸಂಭೂಸ ದೈವಾಸ ಸಂಭೂತ. ಓ ದೇವಲೇ ಈ ಪಾಲಕ ದೇವಲೆ ಇಲ್ಲ ಎಂತ ಒಂದು ಮಾತ ಗೊತ್ತಾನು. ಓ ದೇವಲೆ ಇಲ್ಲ ಕಾರ್ಮಿಕ ಮಲ್ಲ ದೇವಲೆ ದೇವೇರ್ ಸಾವು ಎಂಜಮೆ ಹೆಂಗ ವೈನ್ ಶಾಪ್ ಹೋದು 500 ರೂಪಾಯಿದ ಮಾಲ್ ಜೊತೆ ಸ್ವೈಪ್ ಮಂತಂದ ಪಾಸ್ಬುಕ್ ಎಂಟ್ರಿ ಆಪುಜಾ ಜಾತಕ ಕೇನಾಗ ಹೆಂಗ ಪಾಸ್ಬುಕ್ ಕೊಡ್ತಿ ಜಾತಕ ಕೊರು. ಓ ದೇವರೇ ಖುಷಿಯಾನು ಒಂಜಿ ಖುಷಿಯಾನು ದಾನೆ ಈತ್ ಲೇಟ್ ದಾನೆ ಈತ್ ಲೇಟ್ ಅಂಜಿನ ಟಾಯ್ಲೆಟ್ ಫುಲ್ ಬ್ಲಾಕ್ ಬ್ಲಾಕ್ ಪೂರ ಕ್ಲಿಯರ್ ಮಂತನ ಬೊಕ ಬುಡ್ಪೇನ ಬ್ಲಾಕ್ ಪೂರ ದೆತ್ತಿ ಬತ್ತೀನಿ ವೆರಿ ಗುಡ್ ಟಾಯ್ಲೆಟ್ ನ ಬ್ಲಾಕ್ ದೆಪ್ಪುನಿಗೆ ಮೊಕುಲು ಮಂತ ಕಳೆಯರ ಬೈದಿನ ಅತ್ತು ಮುಂಚಿ ಪಾಲ್ಟಿದಕುಲ ಮುಂಚಿ ಪಾಲ್ಟಿದಕುಲ ಕಲೆಪ ಕಲೆಯರ ಬೈದಿನಿ ಕಲೆಯರ ಬೈದಿನಿ ನಿನ್ನ ಜಾತಕಡು ನಿಕ್ ಕೃತ್ರಿಮ ದೋಷುಂಡು ಇಜ್ಜಿ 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 ಕಾಮನ್ ಅಂಕ ಮತ್ತ ದಾಳಜಿ ಅಂಕ ಕೃತಿ ಬನ್ಪುನ ಪೊಂದನ ಗುತ್ತನೆ ಇಜ್ಜಿ ಅತ್ತಿ ಮಾಟ ಮಲ್ತೀರ ಬಂದಿನಿ ಮಾಟ ಮಂದಿರು ಖರ್ಚಾಪುಂಡು ಏತು ಖರ್ಚಾಪು 1,55,555 ಪೈಸೆ. ಆಮ ದೇವಲ ಆತು ಖರ್ಚಾಪುನ ಎಂಕುಲು ಬದವೇರಿ ಎಂಕಲ್ದ ದಾಳಜಿ ಎಂಕಲೆ ಕೊಂತ ಕಮ್ಮಿದ ಮಲ್ತುಕೊಲ್ಲೆ ಯಾನುಲ್ಲತ್ತ ಯಾನ್ನಿಗಲೆ ಕಮ್ಮಿ ಮಂತು ಕೊರ್ಪೆ ದಾಳ ಡಿಸ್ಕೋ ಚಾಂತಿ ಉಂಡಾ ಡಿಸ್ಕೌಂಟ್ ಯಾನ್ ಮನ್ಪೆ ಯಾನ್ ಆತನಿಗಲದೆ ತೊಂಜಿ ಯಾನ್ 1,50,000 ದೆತೊಂಜಿ ಓಲಾಮ ಗುದುಕುನ ಮನತ್ ಬಂಗಾಳ ಮನತ್ ಆನ ನಂಕ್ ಪದ್ನಾಜಿ ತಾಳಾಯ ಬುದಿಯರಿ ಪತ್ತಾಜಿ ತಾರ ಇರ್ನ ಬೊಜ್ಜಗೆ ಪತ್ತಾಜಿ ಸಾರ ಯಾನ್ ಯಾನ್ ದೆಪ್ಪೆ ಯಾನ್ ಕಲೆಪೆ ನಿಕುಲೈಕ್ ಎಂಕ್ ಅಡ್ವಾನ್ಸ್ ಕೊರಿ ಎರಡ ಅಡ್ವಾನ್ಸ್ ಕೊರಿ ಎರಡ ಅಡ್ವಾನ್ಸ್ ಅಡ್ವಾನ್ಸ್ ಕೊರೋದಾ ಕೊಟ್ಪೆ ಅಡ್ವಾನ್ಸ್ ಕೊರೋದು ಮೇನೆಗೆ ಅಡ್ವಾನ್ಸ್ ಕೊರೋದು ಅವು ತಾನೇ ಕಲೆ ಪುನಃ ಮಿತಿನು ನನ್ನೆ ಅವು ಕೊರಲಿ ನೆಕ್ಸ್ಟ್ ತಾನೇ ಎಂಚ ಕಲೆಪಿನಿ ಇದಕ್ಕೆ ದಾರೆ ಜಾ ಒಂಜಿ ಕಾರ್ ಆಯ್ತ ಮಿತ್ತಿದಿಲ್ಲ ಆಯ್ತ ಮಿತ್ತಿದಿಲ್ಲ ಒಂಜಿ ಕೈ ನೆಟದಿಲ್ಲ ತಾರಾಯ್ ಉಂಡು ತಾರಾಯ್ ಅರೆ ಓಮನ ತಾನಾಯ್ ಉಂಡು ತಾನಾಯ್ ತಾನಾಯ್ ಮೂಲುಂಡು ತಾನಾಯ್ ತಾನಾಯ್ ಮೂಲುಂಡು ಮಲ್ಲ ನೆಪ್ಪೋಣ ಬಚ್ಚ ಗಿರೆ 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 ಗಿನಿ ಗಿನಿ ಏನ್ ನಿನ್ನ ಅಮ್ಮೆ ಗಿನಿಯ ಮನು ಮನು ಸತ್ಯ ಮನು ಮನು ಗೊತ್ತನ್ನ ಯಾನ್ ತಾರಾಯ್ ಕಲೆಪಿನಾಯ್ ತಾನೇ ಕಲೆಪಿನ ಒಂಜಿ ತಾರಾಯ್ಗ್ 1.5 ರೂಪಾಯಿ ಉಂಡು 1.5 ರೂಪಾಯಿ ಉಂಡು 1.5 ರೂಪಾಯಿ ಉಂಡು ಆ ಮೂಜಿ ಕಾಸ್ತ ಗಿರಿ ಬಂಡೆ ಇದೇ ಬತ್ತದ ನಿಕಲ ಕಲೆಕ 1.5 ಲಕ್ಷದ ತೊನ್ಗ ಬಂದು ಒಂಜಿ ತಾರೆ ಕಲೆಯಿಂದ ನಿಕ್ಕು 1.5 ರೂಪಾಯಿ ನಿಕ್ಕುನು ಮೂಲು ಇದೇ ಬತ್ತದ 1.5 ಲಕ್ಷ 1.5 ಲಕ್ಷ ಆವಡು ನನ್ನ ಏತು ತಾನೇ ಕಲೆ ಓಡು ಮನ್ನ ಮಂಗೆ ಮಲ್ಪನ ಮಾತೆಗೆಟ್ನ ಮೆನ ಯಾಕಂದ ಮಂತ್ರೋಡೆ ಅಂಕು ಗೊತ್ತಾಗ್ತದೆ ಅವು ಯಾಕಂದ ಮಂತ್ರ ಮಾರ್ಚು ಹೋಗ್ಕೊಂಡು ತುಕ ಮಂತ್ರ ಬಂದು ಮಂತ್ರ ಓಂ ರೀಂ ರೂಂ ಲಪಲಿತೆ ಲಪಾ ಗೊತ್ತಾನ ನಿಕ್ಕೊತ್ತಾನ ನಿಕ್ಕೊತ್ತಾ ಪೂಜಿ ಕುಂದನ ಪನು ಕುಂದನ ಪನು ಕುಂದನ ಪನು ಓಂ ರೀಂ ರೂಂ ಲಪಲಿತೆ ಲಪಾ ಇಟ್ಟ ಗೊತ್ತಾಪು ಇಟ್ಟ ಗೊತ್ತಾಪು ತಿಳ್ಗಾದ್ ಬನು ತಿಳ್ಗಾದ್ ಬನು ಓಂ ರೀಂ ರೂಂ ಬಲೆ ತಿಳಿಪಾಲೆ ಲೌಟಿ ಮಗ ನಿಕ್ಕ ಮದಿಮೆ ಆತ್ನಾ ನಿಕ್ಕ ಮದಿಮೆ ಆತ್ನಾ ಮದ್ಮೆ ಆತಂದು ಮದ್ಮೆ ಆತಂದು ಮದಿಮೆ ಆದ ಏತು ವರ್ತಾನ ಒಂಜಿ ಬತ್ತು ಇರುವ ವರ್ಷ ಇರುವತ್ತಾನ ಏತು ಜೋಕುಲೇತು ಜೋಕುಲಲ್ಲ ಆತಜಿ ಓ ಲೌಟಿ ಮಗ ಬಲೆ ತೆಲೆ ಬಲೆ ಕುಸಲ್ದ ಪಂತ ಎಸಲ್ ಪತ್ತೊಂಜೆತ್ತ ಮೂಜನೆ ಸುತ್ತದ ಕಡೀರ್ದ ಕೂಟ ಜಯಮಾತಾ ಕಲಾವಿದರು ಎಂಚ ಮಲ್ತೇರು ಅಕಲ್ನ ವಿಚಾರ ಎಂಚಿನ ಇತ್ತು ನಿರ್ಪರಕ್ಕೆ ಏನು ದುಂಬು ಒಂಜೆಲ್ಲೆ ಪುದರ್ ಪನ್ನಂಪಲೆ ಸಂದೀಪ್ ಮಧ್ಯ ವಿನೀತ್ ಮಾಲಲಿ ಸುಕೇಶ್ ಪಡ್ಬೋದು ವಿನೋದ್ ತರಂಬಾಯ್ ಅರುಣ್ ಶೆಟ್ಟಿ ಬೇಜವರ ತೀರ್ಪುಗೆನಗ ಅರವಿಂದಣ್ಣ ಎರಡು ಸುರು ಮಂತಂದು ಜೈ ಮಾತಾ ಕಲಾವಿದರು ಸೂಪರ್ ಮಲ್ತಾರೆ ಎಡ್ಡ ಕಾನ್ಸೆಪ್ಟು ಅಂಡ್ ಐತೊಟ್ಟಿಗೆ ಯಾನ್ ಫಸ್ಟಿಗೆ ನೆಂತೆ ಮಂತ್ರಾವತಿಲೇನು ತಾರ ಇದ್ದ ಕಲೆಪವರ ಅಂದು ಅವು ಹೆಡ್ಡೆ ಬಣ್ಣ ಕೊಂಜಿ ಏರಾಂಡ ಒಟ್ಟಿಗೆ ಒಂಜಿ ಆರ್ಟಿಸ್ಟ್ಗೆ ಅವರ ಬಣ್ಣಗ ಸ್ಟೇಜಿಗೆ ಏರಾಂಡ ಒಟ್ಟಿಗೆ ಪೋಟಿಗೆ ಕೆಲವು ಆರ್ಟಿಸ್ಟ್ ನಕ್ಲು ಉಳ್ಳಿರ ಅಕ್ಲು ಏರೆಗಾಂಡ ಮಂಡ್ಯ ಕುಟ್ಟಿಬಾರ್ದು ಬತ್ತಂಡ ಬೊಕ್ಕ ತೆಲಿಪಾಯರ ಸ್ಟಾರ್ಟ್ ನೆಟ್ಟಲ ಅಂಚನೆ ಎಡ್ಡೆ ಪಂಚ ಸುಮಾರು ಇತ್ತಂಡು ಅಂಚ ಖುಷಿ ಆಂಡ್ ನನಾತ್ ಎಡ್ಡೆ ಮಲ್ತು ಸೊಲ್ಮೆಲಣ್ಣ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಜಯ ಮಾತಾ ಎಡತ್ತಂದು ಕಾನ್ಸೆಪ್ಟ್ ಪರತ್ ಆ್ಯಂಡೆಲ್ಲ ಬುಡಿದಿನಾತ್ ಪಂಚಸ್ ಕೊರ್ದು ಎಡ್ಡೆ ಮಂತಂದ್ರೆ ಎಡ್ಡೆ ಆತನೆ ಮಾತ್ರ ಅವೇ ನಿಖಲ್ನ ಒಂಚೆ ಫ್ಲೋ ಟೈಮಿಂಗ್ ಒಂತೆ ತತ್ತೊಂದಿತ್ತಂಡೆ ವಿನೋದ್ನೆಲ್ಲ ಮೇನ್ ನಿಖಲ್ ಒಂಚೂರು ಆ ಡಯಲಾಗ್ ಪನ್ನೊಂದು ಉಪ್ಪನಾಗ ನಡುಟೊಂತೆ ಗ್ಯಾಪ್ ಬರೋದು ನಿಂತನ ಆತೆ make it better the next time. All the best. Thank you, thank you sir. ಸೊಲ್ಮೆಲು ಅಗಪ್ ನೆಡ್ದು ನಮ್ಮ ತೀರ್ಪುಗಾರರಿಗೆ, ಅಭಿನಂದನೆ ಈ ಕಲಾವಿದರಿಗೆ, ವಿಶೇಷವಾದ ನಮ್ಮ ಪ್ರಾಯೋಜಕರಿಗೆ, ಐತೆ ಪಿರೋಡ್ ವಿನೋದ್ ಪುನಪಚ್ಚದ್ರ ಮಾತಾ ತಾಂತ್ರಿಕ ವರ್ಗದ ಕಲೆಗಳ ಒಂಜೆ ಪಾತ್ರ ಸೊಲ್ಮೆನ್ ಪನೊಂದು ಇನಿತ ಗೆಡ್ದಾಗಪ್ಪ ಕೊಡಲಾತ್ ಎಡೆಡ್ಡ ಕೂಟದ ಅಭಿನೋಲ್ ಬರ್ರೆ ಉಂಡು, ಚಾತುರ್ಪುಲ್ ಬರ್ರೆ ಉಂಡು, ಬೋರ್ತಿನ ತೆಲ್ಪರೆ ನಿಕುಲು ಕಾತೊಂದು ಪ್ಲೆ ಆತನೇಟ ಮಾತರಿಗ್ಲ ಸೊಲ್ಮೇಲೆ. ರೋಹನ್ ಕಾರ್ಪೊರೇಷನ್ ಬಲಿತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ ಪತ್ತೊಂಜೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು Sun Premium refined sunflower oil, Citadel Developers, Santosh two star rice, Bhadravati. ಒತ್ತು ಸಹಕಾರ Namma TV, the pulse of coastal Karnataka.